ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತಾರಲ್ಲ ಸೌಕೆಲ್ಲರ ಪನ್ನೇನು ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ ಉಂದಿತ್ತೆ ಮದ್ರೆಂಗಿದ ವೀಡಿಯೋಗೆ ನಾನು ವಾಯ್ಸ್ ಓವರ್ ಕೊರೊಂದಿಲ್ಲ ದಾದ ಪಂಡ ಆ ವೀಡಿಯೋ ಬೇತ ಆಕಲ್ ಮಲ್ದನತ್ತೆ ಅದಕ್ಕೋಸ್ಕರ ವಾಯ್ಸ್ ಓವರ್ ಕೊರೊಂದಿಲ್ಲ. ಮದ್ರೆಂಗಿದ ನಿಕ್ಲೆ ಗೊತ್ತಿಪ್ಪು ಸುರು ನಮ್ಮ ದೇವರೇಗ ಕೈ ಮುಗ್ಯೋ ಅದೇ ಅಂಜ ಉಂದಿತ್ತೆ ಎಂಕುಲು ದೇವರನ್ನ ಫೋಟೋ ತಲ್ಪ ಕೈ ಮುಗ್ಗ್ಯಾರ ಉಂತುದನು ಬೊಕ್ಕ ಏನ ಪಂಡ ಸರಿಯಾದ ಕ್ಲಿಯರ್ ಆದ ದೆಪ್ಪರ ಆದಿತ್ತಿಜಿ ದಾಯ ಪಂಡ ದೇವರನ್ನ ಕೋನೆಡ್ ಫುಲ್ ಜನನೇ ಆದಿತ್ತೆ ಎಂಕುಲು ಪಂಡ ವಿಡಿಯೋಗ್ರಾಫರ್ ಫಿರಾಡು ಅಂತ ಹೊಂದಿತ್ತೇರ ಅದನ್ನ ಅಂಚ ಎಂಕ್ಲಿಗೆ ಸರಿ ದೆತ್ತದಿಜೇರು ಒಂದು ಪೂರ ನಮಗೊಂದು ಪೂನ ಮಸ್ತ್ ಖುಷಿ ಆಪುಂಡು ಪಂಡ ಆ ಮೂಮೆಂಟ್ ನಮ್ಮ ಎಂಚ ಪೂರ ಇತ್ತ ಏನೋ ಮಲ್ತೊಂದು ಇತ್ತ ಅಂದು ಖಾಲಿ ಅಂಕೊಂದು ಪಾತಿರ್ರ ಅಲ್ಪ ಆತಿಜಿ ದಾಯ ಪಂಡ ಬಿಸಿ ಇಪ್ಪುಂಡತ್ತೆ ಅಂಚ ದೇವರನಲ್ಪ ಪೂರ ಕೈ ಮುಗಿದು ಬರ್ತದೆ ತುಳಸಿ ಕಟ್ಟೆಗೆ ಸುತ್ತು ಪೂರ ಬತ್ತದಾಯಿ ಬೊಕ್ಕ ತುಳಸಿ ಕಟ್ಟದ ಎದುರು ಕೂಲದ್ದು ಶಾಸ್ತ್ರ ಪೂರ ಮಲ್ಪರೊಂಡತೆ ಅವು ಮಲ್ತೊಂದುಲ್ಲೇರು ಪಂಡ ಹೆಚ್ಚು ಪೂರಕಲು ಮದ್ರೆಂಗಿದೀವರೆ ಚಿಕ್ಕ ಪಂಡ ಮೈನಿಯರ್ ಇಪ್ಪೇರುತ್ತಲೆ ಅಮ್ಮ ಪಪ್ಪ ಮಾಮಿ ಸಮ್ಮಲೆ ಪೂರ ಇಪ್ಪೇರತೆ ಬಾವ ತಂಗಡಿ ಬಾವ ಅಂಚ ಪೂರ ಇಪ್ಪೇರತೆ ಅಕ್ಕಲು ಮಾತ್ರ ದೇವರ ಬಂದು ಚುಚ್ಚೂರು ಏರ್ ಮೈನುಲ್ಲೇರು ಅಕ್ಲೆಗಂದು ತುಳಸಿ ಕಟ್ಟೆದಲ್ಪ ದೀಪೇರು ಬೊಕ್ಕದಕ್ಲೆ ಪೂರ ಇಪ್ಪುನ್ ಬೊಕ್ಕ ಸ್ಟೇಜ್ ನಿಕ್ಲೆ ತೂವೊಡುಂದಿತ್ತಂಡ ಅವು ನೆಕ್ಸ್ಟ್ ವೀಡಿಯೋ ತೂವರ ಆಪುಂಡು ದಾಯ ಪಂಡ ಎಲ್ಲದ ವೀಡಿಯೋ ನಿಕುಲು ತೂವರ ತಿಕ್ಕೊಂಡು ನಿಕ್ಲೆ ಎಂಕ್ಲೆನ ಇಲ್ಲಡು ಮದ್ರೆಂಗಿದ ನಿಕುಲು ದಾದ ಬೇತೆ ಫಂಕ್ಷನ್ ದೀದಿತ್ತ ಪಂದು ನಿಕ್ಲೆ ತೂವರ ತಿಕ್ಕೊಂಡು ಕೆಲದಾಗ್ಲೆಗೆ ಐಡಿಯಾ ಇಪ್ಪು ಏನ ದೀತ ಪಂದು ದಾಯ ಪಂಡ ತುಂಬದ ವೀಡಿಯೋ ಪೂರ ತೊಜಪದಿತ್ತೆ ಹೈಲೈಟ್ಸ್ ಪೂರ ಐಕೋಸ್ಕರ ಐನ್ ಪೂರ ವೀಡಿಯೋ ಮಲ್ತ ಪಾಡ್ನೆ ಇರ್ದು ಒಂತೊಂತೆ ಮಲ್ತ ಪಾಡ್ಗ ಬಂದು ದಯ ಪಂಡ ಒರಾನೆ ಪಾಡ್ನ ಮಸ್ತ್ ಉದ್ದಲಾಪುಂಡು ನಿಕ್ಲೆಗ್ಲ ಬೋರ್ ಆಪುಂಡು ಐಕೋಸ್ಕರ ಉಂದಿತೆ ಯಾನ್ ಜಿಯನ್ನ ಪೊಪ್ಪ ಜಿಯಾನ್ ಪೂರ ಸೇರ್ದು ದಿಯೊಂದಲ್ಲ ಜಿಯನ್ನ ಪೊಪ್ಪದಾದ ಪಂಡ ಬಾವೆ ಬೋರ್ವೇರತೆ ಮಲ್ಲ ಬಾವೆ ಬೋರ್ವೇರತೆ ಅಂಚಾದು ಅರೆಗೆ ಕೈಟ್ ಪತ್ತರ ಪೂರ ಇತ್ತನೆ ಇರ್ತ ಹತ್ರ ಆರ್ಲ ದಿವಾರ ಇತ್ತಂಡು ಇತ್ತ ಅಲ್ಪದ ಶಾಸ್ತ್ರ ಪೂರ ಅದು ಇತ್ತ ಎಂಕುಲು ಸ್ಟೇಜಿಗೆ ಪತಂಬತ್ತ ಮದ್ಮಯನವರ ಸ್ಟೇಜ್ ಇಲ್ಲಿ ತೊಂಬರೋಡು ಬಂಡೇರು ಅಂಚ ಸ್ಟೇಜ್ ಡೋರ ಕುಲ್ಲಾರೆತ್ತನೆ ಅದಕ್ಕೋಸ್ಕರ ಜಿಯಾನನ್ನು ತೂವಲಿ ಜಿಯಾನನ ಪೊಪ್ಪಾಗ ಮಾತ್ರ ಮದ್ಮಯನೆಲ್ಲ ಕೈಟ್ ಬತ್ತೋಡಿತ್ತಂಡು ಜಿಯಾನೆಲ್ಲ ಕೈಟ್ ಬತ್ತೋಡು ಅಂಚಿರ್ದು 2 ಜನ ಎಲ್ಲ ಇತ್ತೆ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡ ಅದಕ್ಕೋಸ್ಕರ ಎಂಕು ಸ್ಟೇಜ್ ಬಿಡ್ದು ಬರೋಂದಿಲ್ಲ ನೆತ್ತವೇನು ವಿಷಯ ಪಾತಿರಲ್ಲ ತ್ಯಾನ ನೆಕ್ಸ್ಟ್ ಸಪ್ರೇಟ್ ವೀಡಿಯೋ ಒಂದು ಮಲ್ತು ಪಾಡುವೆ ಯಾನು ಆರು ಒಲ್ಪದಾರಿ ಏನ ಪೂರ ಪಂದು ನಿಕ್ಲೆಗೆಲ್ಲ ಆಯ್ತಾ ಯೂಸ್ ಆಗಮನ ವೇದಿಕೆ ಬಾರಿ ಪೊರ್ಲುದೊಂಜಿ ಮಾತೆರ ಉಂಡಿಗೆ ಅಮ್ಮ ವಾತದ ಕಠೋರವಾಯಿನ ಕತ್ತಲೆಲ್ಲ ತುಂಕು ತುಟರದ ಬಲ್ಪೊಂಜಿ ದಿವ್ಯಾಂತ ಕಾಲದ ತೊಟ್ಟು ಗಿಡದಿಲಕ ಅಮ್ಮ ವಾತದ ಕಠೋರವಾಯಿನ ಕತ್ತಲೆಲ್ಲ ತುಂಕು ತುಟರದ ಬಲ್ಪೊಂಜಿ ದಿವ್ಯಾಂತ ಕಾಲಡು ತೊಟ್ಟು ಗಿಡದಿಲಕ ಈ ಒಂದು ವೇದಿಕೆ ಅರ್ನೋದೀಪುಣ ಯೋಜಿ ನಂದಾದೀಪದ ಅದ ಉಂಡು ಈ ತುಡರದ ಉಂಡು
ನಮ್ಮ ಎಕ್ಸ್ದೋಷನ್ ಮದರಂಗಿ ಲೇಸದಾದ ಒಂದು ನಮ್ಮ ಎಣ್ಣಿನ ಗೌಜ ಆವಡ್ ನನ್ನ ಆತ ಸಂಭ್ರಮ ಆವಡ್ ಅಂಚನೆ ಆರೆಯಲ್ಲಿ ಒಂದು ಹೊಸ ಬದುಕ ಕಾರ್ದಿಯರ ಪೋಂದಲ್ಲಿರು ಅರ್ನ ಹೊಸ ಬದುಕಕ್ಕೆ ಬಲ್ಪ ಆವಡ್ ಆಶಯದ ಹೊರಟು ಈ ವೇದಿಕೆದ ನಿಂತು ಮಾತ ದೇವರ ಅನುಕರಣ ನಟ್ಟೊಂದುಲ್ಲಯ್ಯನ್ ಅಂಚೆನೆ ದೀಪನ ಒಂಜಿ ಪ್ರಜ್ವಲನೆ ಮಲ್ತದೆ ಅರ್ಲ ಅದಕ್ಕೆ ಒಂದು ಕಾರ್ಯಕ್ರಮ ಒಂದು ಲೇಸಿಗೆ ಚಾಲನೆ ಕೊರಂಚಿನ ಮಾತೆರೆಗಲ ನನ್ನ ತರಣೆ ತಗ್ಗಾದ ಬೇರೆನೆ ಬಗ್ಗಾದ ಸೋನ್ಮೇಲೆ ಸಂತಾಯ್ತ ಮಂತೊಂದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ದಿಕ್ಕಿನ ಆಸನನ್ನು ಸ್ವೀಕಾರ ಮಾಡ್ತದೆ ಈ ಒಂದು ಲೇಸಿನ ಪೊರ್ಲು ಮಂತ್ಕೊಂಡು ಮತ್ತೆ ಕೇಂದ್ರ ಮಾತಿರ್ಬೋದು ಎಸ್